अभी मजा आएगा ना भिड़ो। पैसा ही पैसा होगा। ए उठा ले रे देवा, उठा ले रे बाबा। ಓಲ್ಲ ಎಲ್ಲ ಈ ತಾನೆ ಟೆನ್ಷನ್ ಉಲ್ಲ? ओ बेटा, मौज कर दी, हाँ, मौज कर दी, वाह बेटे वाह। ಹೇ, ಈ ಪಿದರ್ದಾಂಡ the ವರ ಪೋದು ಡಾಕ್ಟರ್ ಡ ಚೆಕಪ್ ಮಲ್ಪಲ. ಏಪಲ ದಾದ ನಿನ್ನ ಟೆನ್ಷನ್ ಟೆನ್ಷನ್ ಅಂದ್ ಅಂಚನೆ ಬುಡಿಯರ ಬಲ್ಲಿ ಗೊತ್ತುಂದ, ಡೇಂಜರ್ ಅವು. ವರ ಚೆಕಪ್ ಮಲ್ಪವು ಮಾರ ಇದೆ ಪೋದು ಅವ ದಾದಾ ಟೆನ್ಷನ್ ನಿನ್ನನೆ ನಿನ್ನನೆ ಇರ್ಲ. ಹೌದಾದಯ್ಯ, ಎನ್ನ ಟೆನ್ಷನ್ ನಿಕ್ಕು? ನಿನ್ನಾನು ಲೆತೊಂದು ಪೋಪಿನ ಬೊಚ್ಚ ಪಂಡ ಎಂಕ್ ಟೆನ್ಷನ್ ಆತೆ ಬೊಕ್ಕದಾಲತ್ತು. ಓ ದೇವರು, ಇಂಚಿನ ಮಾಲೆ ಬಟತಿ ತೂಕೊರ್ಲೆ ಎಂಜಿನ ವಾನಂದ ಪಾತಿರ್ನಿ ಅಲ್ವ, ಓ ದೇವರ ಪರಮಾತ್ಮ. ಬ್ಯಾಗ್ ಗೊತ್ತುಂಡ ಅಂದ್ ಈಂಡತ ಬಸ್ಟ್ ಪೋನಾಗ ಬಸ್ಗೆ ಕಾಸು ಕೊರ್ಪುಜ. ಆ ಹೋಟೆಲ್ ಪೋದು ಒಣಸ್ ಮಲ್ಪರೆ ಪೋಂಡ ಅವಳು ಬಿಲ್ಲುದ ಕಾಸು ಕೊರ್ಪುಜ. ಓಲ್ಲ ನೀ ಐಸ್ ಕ್ರೀಮ್ the parlour ಪೋಂಡ ಅವಳು ಐಸ್ ಕ್ರೀಮ್ ಪಾರ್ಲರ್ ಕಾಸು ಕೊರ್ಪುಜ. ಆ ಮಾತ ಬುರ್ದು ನಿಕ್ ಪೂರ ನೀಯರೆಗ್ ಒಯ್ಕ್ಲ ಕೊರ್ಪುಜ ಕಾಸು. ಪಿಟ್ಟಾಸಿ ಪಿಟ್ಟಾಸಿ ನಿನకు ಬರ್ಪಿನ ಕೊಡ್ಚಂದ ಎಂಕ್ ಟೆನ್ಷನ್ ಅವು ಬೇತಗಾಲತ್ತು. ಪಾ ನಡಪು ಬರಚಿ ಎನ್ನೋದು. ಯಾನ್ ಯಾನ್ ಪೋಪಿನ ಪೋವೆರ ಆಸೆ ಒಂದುಂಡು, ಪೂಂಜಿ ಮೀಟ್ ಪೋಡಿಗೆಲ ಒಂದುಂಡು. ಕುರ್ರಪಟ್ಟು ಕುರ್ರಪಟ್ಟು ಪೋಂಚಿ ಈ ಸತ್ಯವಾದಲು ಊರ್ಲ ಒಟ್ಟಿಗೆ ಮಿನಿ ಪೋಣಗ ಎನ್ನನು ಎನ್ನಲ್ಲ ನಿನ್ನಲ್ಲ ಅಮರ್ ಜೋಕುಲ ಅಂದ್ ಕೇಂಡ ಖಂಡಿತವಾದಲೇ ಪನ್ಪುಜಿ ಅಮರ್ ಜೋಕುಲು ಒಂದು ಅಲ್ಲಿ ಏರ್. ದೇವಾ, ಇತ್ತನೆ ತಲೆ ಕುತ್ತರಿಸುರಾನ್, ಓ ದೇವಾ. ಗೊತ್ತು ಜೀವನ್ ಬ್ಯಾನ್ ಪೋ ಪಿಟ್ಟಾಸಿ ಬಜ್ಜಿ ಪಿಟ್ಟಾಸಿದೆ ಅಂಪ ಅಮ್ಮ. ನಾನು ಒಂತೆ ಸಮಯ ನೆಮ್ಮದಿಡಿತ್ತೆ ಮಾರಾಯ, ಈ ಮರಲಾಗು ಕುಡ ಮರಲು ಶುರುವಾಡತ್ತ.